ನರಮಾನಿಗ್ ನಾಯಿದಾತ್ ನಂಬಿಕಸ್ತ ಪ್ರಾಣಿ ಬೇತೆ ತಿಕ್ದುಜಿ ಇಂದ್ ಪಣ್ಪೆರ್. ಆವೆರೆಗ್ಲ ಅಂದ್, ನಾಯಿದ ವಿಶ್ವಾಸೊಗು ಬಿಲೆ ಕಟ್ಟೆರೆಗಾವಂದ್ಗೆ. ಪುಂಡಿ ನುಪ್ಪುಗಾತ್ರ ಜಾಲ ಮುದೆಲ್ಡ್ ಜಗಲಿದ ಕೋಂಟುಡು ಕಾತುದು ಕುಲ್ಲುನ ಊರ್ದ ನಾಯಿಲೆನ ವಿಶ್ವಾಸ ಏನಿ ಕಾಲೊರ್ದುಲ ನಮ ತೂವೊಂದು ಬೈದ. ತುಳುವೆರ್ನ ಇಲ್ಲ್ ಜಾಲ್ ಕಾತೊಂದುತ್ತಿನ, ಬೋಂಟೆಗ್ ಜತೆ ಆವೊಂದುತ್ತಿನ ಊರ್ದ ನಾಯಿಲೆನ ಬಗ್ಗೆ ಇನಿತ ಎಗ್ಗೆ. ಬಂದುಲೆ ಇನಿತ ಕಾಲೊಡು ಮಲ್ಲಾಯೇಂದ್ ಪನ್ಪಾವೊಡಾಂಡ ಆಯನ ಇಲ್ಲಡ್ ಮಲ್ಲ ಜಾತಿದ ನಾಯಿಲು ಉಪ್ಪುವ. ಆ ನಾಯಿ ಇಲ್ಲ್ ಕಾಪುನ ಬುಡಿ, ಆ ನಾಯಿನ್ ಕಾಪೆರೆಗ್ ತೂವೆರೆಗ್ಂದೇ ಒಂಜಿ ಜನ ದೀಪಿನ ಪರಿಸ್ಥಿತಿ. ಇಲ್ಲದ ಜೋಕುಲೆನ್ ದೂರದ ಊರುಗು ಬೇಲೆಗ ಕಲ್ಪೆರೆಗ ಕಡಪುಡ್ದು ನಾಯಿಲೆನ್ ಜೋಕುಲ್ಲಕ್ಕ ಮಾನಾದ್ ಮೋಕೆ ಕೊರ್ಪಿನಡೆ ಮುಟ ಕಾಲ ಬತ್ತುದು ಎತ್ತುದುಂಡು. ಆ ವಿಷಯ ಅಂಚಿ ಉಪ್ಪಡ್, ಇನಿ ನಮ ಊರ್ದ ನಾಯಿಲೆನ ಕಷ್ಟ ಸಂಕಟಲೆನ ಬಗ್ಗೆ ಪನೀತ್ ವಿಚಾರ ಮಲ್ಪುಗ. ತುಳುವೆರ್ನ ಕೂಡುಕಟ್ಟುದ ಬದುಕುಡು ಬೆರಿಯ ಬತ್ತಿನ ಪ್ರಾಣಿಲು ಪಂಡ ನಾಯಿ, ಪುಚ್ಚೆ, ಕೈಕಂಜಿಲು ಬೊಕ್ಕ ಕೋರಿ. ಕೋರಿಗೊಂಜಿ ಗೂಡು ಉಪ್ಪುಂಡು. ಪುಚ್ಚೆಲು ಅಡ್ಪಿಲ್ಲದ ಅಟ್ಟೊಡ ದಿಕ್ಕೆಲ್ದ ಕೋಡಿಡ ಬೆಚ್ಚೊನಡು ಉಪ್ಪುವ. ಕೈಕಂಜಿಲು ಕಿದೆಟ್ ತಪ್ಪು ಬಿಜಕ್ರೆದ ರಾಶಿಡ್ ಮೆತ್ತನೆಡ್ ಜೆಪ್ಪುವ. ಆಂಡ ಇಲ್ಲು ಬಿತ್ತಲು ಸೊತ್ತುಲೆನ್ ಕಾಪುನ ನಾಯಿಗ್ ಮಾತ್ರ ಜಾಲ್ದ ಮುದೆಲುಡ ಜಗಲೆದ ಕೋಂಟುಡ ಒಂಜಿ ಪರ್ಕಟ್ ಗೋಣಿಯೇ ಗತಿ. ಅವು ಅತ್ತುಡ ಬೆಂದ್ರದ ಬೊನ್ಯದ ಗುಂಡಿಯೇ ಗತಿ. ಪುಚ್ಚದ ನಾಲಾಯಿಡ್ ಅಮೃತ ಉಂಡುಗೆ, ಅಂಚ ಐಕ್ ಬಾರಿ ಮರ್ಯಾದಿ. ಸರ್ಪೆ ಪುಚ್ಚದ ಮಂಡೆ ಬುಡ್ದು ಬೇತೆ ಒಡೆಗ್ ಕೊಡತುಂಡಲ ಪುಚ್ಚೆ ಅವೆನ್ ನಕ್ಕದೇ ಗುಣ ಮಲ್ಪುಣ್ಗೆ. ಅಂಚಂದ್ ಅಟಿಲ್ದ ಕೋನೆಡು ಪುಚ್ಚೆ ಬಾಯಿ ಪಾಡಿನ ಬಾಜನ ದೆಕ್ಕದು ಕುಡವರ ಗಲಸುವೆರು. ಆಂಡ ಪಿದೈದ ನಾಯಿ ಪಾತ್ರೆಗ್ ಬಾಯಿ ಪಾಡಂಡ ಅವೆನ್ ದಕ್ಕೊಡೆ. ಮಲ್ಲ ರಾಜಕಾರ್ಯ ದಾಲ ಇಜ್ಜಿಡಲ ಪುಚ್ಚೆಗ್ ಇಲ್ಲಡು ರಾಜಯೋಗನೆ ಎಂದು ಪಣೊಲಿ. ಅವು ಒಲ್ಪಲಾ ಪೋವೊಲಿ, ಒಲ್ಪಲಾ ಜೆಪ್ಪೊಲಿ. ಆಂಡ ನಾಯಿಗ್ ಮಾತ್ರ ತಡ್ಡೆದ ಕಡಿಟ್ ಜೆತ್ತುಂಡಲ ಲಕ್ ನಾಯೆ ಎಂದು ನೆರ್ದು ಲಕ್ಕಾವೆರು. ಅಂಚಾದ ದಾನ್ನ ಕೆಲವು ನಾಯಿಲು ಪುಚ್ಚೆಲೆನ್ ತೂಂಡ ಬೆರಿ ಪತ್ತುದು ನಾಲಿ ಪತ್ತುದು ಬೀಜಾವ. ಉಂದು ಪರಂಪರೆದ ಪಗೆ ಆದಿಪ್ಪು. ಉಂದೆಕ್ ಅಪವಾದ ಅಂದ್ ಪಣ್ಪಿ ಲೆಕ್ಕ ಒಲ್ಪಾಂಡಲ ನಾಯಿ ಪುಚ್ಚೆಲು ಒಟ್ಟುಗು ಗೊಬ್ಬೊಂದುತ್ತಡ ಅವೆನ್ ಗಿಡತೊಂದುತ್ತೆರು. ಇಲ್ಲಗ್ ಎಡ್ಡೆತ್ ಕಲಿ ಪತ್ತುಂಡು ಅಂದ್ ಪಣೊಂದುತ್ತೆರು. ಇಲ್ಲಡ್ ಉಲಾಯಿ ಪಿದಯಿ ಪೋಪಿನ ಪುಚ್ಚಡ ನಾಯಿ ಕೇಂಡುಗೆ, ಇನಿ ದಾದಗೆ ಪರ್ಬನ ಅಷ್ಟೆಮಿಯ? ಪುಚ್ಚೆ ಸೆಡಕ್ಕುಡು ಪಣ್ಪುಂಡು, ಮಡಯಿರ ನಕ್ಕುನಾಯಗ್ ಅಷ್ಟೆಮಿ ಆಂಡ ದಾನೆ ಗುಂಡೆಮಿ ಆಂಡ ದಾನೆ? ಪುಚ್ಚೆದ ಲಾಂಕರನೆ. ನಾಯಿಂದು ಪಂಡ ಪುಚ್ಚೆಗ್ ಮಾತ್ರ ಅತ್ತು ನರಮಾನಿಗ್ಲ ಸಸಾರ ಆದ್ ಪೋತುಂಡು. ನರಮಾನಿ ನರಮಾನಿ ಕಂಟ್ಯೊನ್ನಗಲ ನಾಯಿಗೇ ನೆರ್ಪಿನತ. ಈ ನಾಯಿ ನಿನ್ನಮ್ಮೆ ನಾಯಿ ನಿನ್ನಪ್ಪೆ ನಾಯಿ ಇಂದು ಪಣ್ಪೆರತ. ಮೊಗಲ್ನ ಲಡಾಯಿಗ್ ನಾಯ್ದ ಸಂಸಾರನು ದಾಯ ಒಯ್ಪೊಡಪ್ಪ. ನಾಯ್ದ ಪುದರ್ಡ್ ನೆರ್ಪಣಿಲು ಇಂಗ್ಲೀಷಿಡ್ಲಾ ಉಂಡು, ಹಿಂದಿಡ್ಲಾ ಉಂಡು, ಪೂರ ಭಾಷೆಡ್ಲಾ ಉಂಡು. ಭಾಷೆ ಮಲ್ದಿನ ನರಮಾನಿಗೆ ಭಾಷೆ ಇಜ್ಜಿ. ಏರು ಎಂಚನೇ ಕಂಟೆನಡು ಎಂಚಲ ನೆರಡು ತನ್ನ ಬೇಲೆನು ನಿಯತ್ತುಡು ಮಲ್ಪುನ ನಾಯಿಗ್ ಪೊರ್ತು ಪೊರ್ತುಗು ಪುಂಡಿ ನುಪ್ಪು ತಿಕ್ಕುಂಡ ಯಾವು ಬೇತೆ ದಾಲ ಬೋಡುಂದುಜ್ಜಿ. ನುಪ್ಪು ಪಾಡಿನಾಯನು ಕಡೆಮುಟ ನೆನೆಪು ದೀಪಿನ ಪ್ರಾಣಿ ನಾಯಿ ಮಾತ್ರನೇ ಆದಿಪ್ಪು. ನಾಯಿಗ್ ತನ್ನ ಯಜಮಾನನ ಜಾಗದ ಅಗರದ ಗುರ್ತಲ ಉಂಡು. ಅಗರ್ದಂಚಿ ದಾಲ ಆಂಡಲ ಮಣಿಪುಜಿ, ಅಗರ್ದಿಂಚಿ ಚೂರು ಶಬ್ದ ಆಂಡಲ ಐತ ಕೆಬಿ ಸರ್ತ ಆಪುಂಡು. ನಾಯಿ ತಾನಾದು ಬತ್ತದು ಇಲ್ಲು ಸೇರ್ರೆ ಬಲ್ಲಿಗೆ ಅಂಚ ಒಂಜಿ ನಂಬಿಕೆ ಉಂಡು. ಅಂಚ ಬತ್ತಿನ ನಾಯಿ ಬೊಜ್ಜ ತಿನಂದೆ ಪೋಪುಜಿಗೆ. ಆಂಡ ಪುಚ್ಚೆ ಬತ್ತಂಡ ಇಲ್ಲಡೊಂಜಿ ಮದಿಮೆ ಲಕ್ಕೊಂಡು ಉಂದು ಪಣ್ಪೆರು. ಪುಚ್ಚೆಗ್ ಐಟ್ಲ ಮಲ್ಲ ಮರ್ಯಾದೆ. ಎಡ್ಡೆ ಬುದ್ಧಿದ ನಾಯಿ ತನ್ನ ಯಜಮಾನನ ಮರಣಗು ಬಾಂಗ್ ದೀದು ಬುಲಿಪುಣ್ಗೆ. ಅಂಚನೆ ತನ್ನ ಮರಣನು ಯಜಮಾನೆ ತೂವೆರೆ ಬಲ್ಲಿಂದು ಬಯಕುಣ್ಗೆ. ಏತೋ ನಾಯಿಲು ತನ್ನ ಮರಣದ ಸಮಯಡು ಇಲ್ಲು ಬುಡ್ದು ದೂರ ಪೋತಿನ ಉದಾರ್ಮೆಲು ಬೊಡೈನಾತ್ ನಂಕ್ ಕೇಂದ್ರ ತಿಕ್ಕುಂಡು. ಇಲ್ಲದ ನಾಯಿಗ್ ಕಾರು ತಾಗವೆರೆ ಬಲ್ಲಿ ದಂಟೆರೆ ಬಲ್ಲಿ ಎಂದು ಹಿರಿಯಕಲು ಪನ್ನೊಂದುತ್ತೆರು. ಅವು ನಾಯಿ ಒಲ್ಲ ಬೇನೆ ಆದ್ ಪಿರ ತುಚ್ಚು ಉಂದು ಪಣ್ಪಿನ ಪೋಡಿಗೆಗೆ ಆದಿಪ್ಪು. ಆಂಡ ಅವೆನು ಪನೊಂದುತ್ತಿನ ರೀತಿಯೇ ಒಂಜಿ ಪೊರ್ಲು. ನಾಯಿ ಪಂಡ ನಾರಾಯಣ ದೇವೆರ್ನ ನಾ ಈಶ್ವರ ದೇವೆರ್ನ ಈ ಪತ್ತೊಂದು ಬತ್ತಿನ ಪ್ರಾಣಿಗೆ. ಅಂಚಾದ್ ಐಕ್ ಕಾರು ತಾಗವೆರೆ ಬಲ್ಲಿ ಎಂದು ನಮ್ಮ ಹಿರಿಯಕಲು ಪನೊಂದುತ್ತೆರು. ನನ ಏರಾಂಡಲ ನಾಯ್ದ ಮಗೆ ಪಂಡದು ನೆರಂಡ ಬೇಜಾರಾವಡೊಂದುಜ್ಜಿ. ನಾರಾಯಣ ಈಶ್ವರ ದೇವೆರ್ನ ಮಗೆಂದು ಪಂಡ ಐಕ್ ದಾಯ ಬೇಜಾರ್ ಮಲ್ಪೊಡು ಅತೆ. ಸೊಲ್ಮೆಲು ಬಂದುಲೆ.